Hello friends, welcome back to my channel. Inita video is initially starting ere gottav nama ina anpare pola. Yes, inina anpare pola Pani Puri. Pani Puri jo undu one of the easiest recipe I believe, and mast janak ishtala undu Pani Puri. ಒಂದು ಡಿಶ್ ಮಸ್ತ್ ಜನಕ್ಕೆ ಬರೋನ್ ಲೆಪ್ಪು, ಬಟ್ ಏನೋ ಒಂಚೂರು ವೇ ಡಿಫ್ರೆಂಟ್ ಉಂಡು और यान कोशिश मनफे कि ये तापुंड यान ಈಸಿ ವೇಟ್ ನಿಗ್ಲಿಕ್ ತೋಚ್ಪಾತ್ ಕನೋಲಿ. ಸೊ ಒಂದು ವಿಡಿಯೋಡ್ ಯಾನ್ ಆ್ಯಕ್ಚುಲಿ ಮೂಜಿಲ ಸ್ಟೆಪ್ಸ್ ತೆಪ್ಪಾದೆ ಜೊ ನಮ್ಮನ ಖಾರದ ನೀರುಂಡು ಬಕ ತೀಪೆ ನೀರುಂಡು ಬಕ ಆಲೂದ ಜೊ ಪೊಟ್ಯಾಟೊ ಸ್ಟಫ್ ಉಂಡು ಜೊ ನಾವು ಪೂರಿ ತೊಲೆ ಪಾಡ್ತೇನಪ್ಪ ಅವಲ ಮೂಜಿಲ ಬೇಸಿಕ್ಲಿ ಒಂದು 3 ಸ್ಟೆಪ್ಸ್ಲ ಒಂಜಿ ವಿಡಿಯೋಡ್ ಇರೇಕ್ ಶಾರ್ಟ್ ಸಿಂಪಲ್ ವೇಟ್ ತೆಪಾರೆ कोशिश मंदे. तो प्लीज़ उन वीडियो पूरा तूले और तूदा बका यंक कमेंट सेक्शन पर ले नमना वीडियो अंचेत. सो लेट्स स्टार्ट वीडियो. और इनिता इंग्रीडिएंट्स बका इंचा मेथड्स उंडु पानी पूरी मनपुना अवतू का भले. सो नमन मूल इत्ते रेडी मंतंदुला काराद नीर जो कि तीखा पानी बनपेर. तो तीखा पानी बनपेर मूल इत्ते 1 कप पुदीना घेतोंदे. तो ये तीरना क्वांटिटी रिक्वायर्ड ऐता हिसाब से घेतोंडली. तो यान मूल 1 कप पुदीना घेतोंडे जो मिंट लीव्स बनपेर. मूल 1 कप धनिया घेतोंडे यान देಕ್ಕದ ಲೈಕ್ಡ್ ವಾಶ್ ಮಂತದ. ಮೂಲ್ ಮುಂಚಿ घेतोंडे ಒಂಜಿ 4 ಮುಂಚಿ ಇರ್ ಕಮ್ಮಿ ಜಾಸ್ತಿ ಮನ್ಪೋಲಿ ಜೆಸೆ ಇರ್ನ ಇಲ್ಲಡ್ ಖಾರ ತಿನ್ಪೇರ್. और मूल 1 इंच दात यान सूंटी घेतोंडे. सो उंदी ಈತ रिक्वायरमेंट हूँ नमक इतना सिर्फ वंजी पेस्ट मन पर है जो कि उंडो पानी पूरी नीर नमक प्रिपेर मन पड़ो वंजी एक पेस्ट मनफा मिंट लीव्स बका कोरिएंडर लीव्स था जो कि नमना पुदीना बका धनिया तोंडो अव ना प्रिपेर मन पड़े. सो मूल इतने नम वंजी मिक्सी घेतोंदा ऐके यान इतने वंजी पुदीना जो नम 1 कप पुदीना घेतोंदिता अव ऐड मंतुंदुल्ले. तो नेत्त पुदीना ऐड मंतायका नेक नम पाडगा नना कोरिएंडर लीव्स. सो मूल यान इतने कोरिएंडर लीव्स ऐड मंतुंदुल्ले. सो बेसिकली नेता वंजी फाइन पेस्ट चटनी लगा नमक रेडी मन परोंडो जो बारीक लत ती एकदम गाढ़ा लत फाइन पेस्ट मूल नम मुंची ऐड मंतुंदुल्ला. तो मूल यान वंजी नाल ऐन मुंची ऐड मंतु. सो मूल तूले यान 1 इंच दात शुंठी ऐड मंतुंदुल्ला इते. सो मूल तु यಡ ಯಾನ್ ಒಂಚೂರು ಪುಲಿ ಗೆತ್ತೊಂದೆ. तो बेसिकली पुली ಒಂತೆ ನೆನೆದೀತಿನ ಇರೆ ತೋಜುದಿಪ್ಪು ಒಂತೆ ಪುರ್ತು ನೆನೆದಿತ್ತೆ. ಆ್ಯಕ್ಚುಲಿ ಮೀಠಾ ಪಾನಿ ಮನ್ಪರ ಇರೆ ಎದುರ್ದ ವೀಡಿಯೋಡ್ ಗೊತ್ತಾವು ನಮಗೆ 8 ನೆನೆದೀತಿನ ಪುಲಿ ಉಂದು ಯಾನ್ ನೆಕ್ ಆ್ಯಡ್ ಮಂತೊಂದುಲ್ಲ. तो ಒಂದು ಪುಲಿ ನಾವು ಒಂಚೂರು ಆ್ಯಡ್ ಮಂತಿನ ಇಟ್ಟು ಒಂಚೂರು ನಮ್ಮನ ಚಟ್ನಿಗೆ ಒಂಜಿ ಕಟ್ಟ ಮಿಟ್ಟ ಫ್ಲೇವರ್ ಬರ್ಪುಂಡು. तो ನೆತ್ತ ಒಂಜಿ ನಮಕಿತ್ತೆ ಫೈನ್ ಪೇಸ್ಟ್ और ಬಾರಿಕ್ ಚಟ್ನಿ ದಕ ಒಂಜಿ ರೆಡಿ ಮನ್ಪರುಂಡಿತ್ತೆ. मूल तुले नमना चटनी दाका वंजी पेस्ट रेडी आतंड वैट नम पुदीना धनिया बग मुंची शुंठी पुली पूरा पाड्द वंजी ग्राइंड मंतिना. तो नेक नमक वरने जास्ती नीर पाड्रे इज्जी चूर चूर नीर पाड्द जैसे नम चटनी मनफ नॉर्मली एत् कड़ोनाथ नीर बोड़ा आते चूर चूर नीर पाड्द वंजी चटनी दाका मनपरड. तो ननद फर्दर प्रोसीजर तुका नम ने कंचा ऐड मनपुंदाद. सो मूल इतने यान वंजी तोप घेतोंदे और ऐट यान कड़मे से कड़मे वंजी आजिड एडम ग्लास नीर ऐड मंदे. तो नीर ಒಂಚೂರು ಕಮ್ಮಿ ಜಾಸ್ತಿ ಈರ್ ಅಡ್ಜಸ್ಟ್ ಮನ್ಪೋಲಿ ಈರ್ನ ಹಿಸಾಬ್ से जैसे इना पेस्ट आपुन. तो मूल इना रिक्वायरमेंट ಹೆಚ್ಚು ಉಂಡು ಅಂಚಾದ ಯಾನ್ ನೀರ್ ಜಾಸ್ತಿ ಗೆತೊಂದುಲ್ಲೆ. तो उन पेस्ट नम इतने ऐड मंतुल्ले अगर इरे बोर्ड इर मोस्ट ऑफ दी जन को छन्नी मंतद पेस्ट पाड़वे. बट यान बिलीव मनपे कि एंटायर यान पेस्ट पाड़वे बिकॉज अವು नमक ಒಂಚೂರು ಬೇತೆನೆ ಫ್ಲೇವರ್ ಕೊರ್ಪುಂಡು. ನೆತ್ತ अगर ನೀರ್ दक इरे पेस्ट मन पर उंडुಡ तो इर छन्नी ಒಂಜಿ छन्नी दियोडी नेत्त तित्त और ऐतोला पेस्ट पाड्द वरिना मसाला ಗೆಪ್ಪೊಡಿ. बट यान उन पूरा एंटायर पेस्ट नेक पाड़वे नेक तिर्गावे नना यान पनपे नेक इनेना इंग्रेडिएंट्स नमक ऐड मन परोंड. नेक नमक इत्ते ऐड मन परोंड जीरा पाउडर. नना नेक नमक ऐड मन परोंड चाट मसाला 1 स्पून दात. 1 स्पून नेक काला नमक ऐड मन प्लेते. 1 स्पून दात नेक इत्ते ब्लैक पेपर ऐड मन प्ले. 1 स्पून दात नेक इत्ते पानी पूरी मसाला ऐड मन प्ले और तिरगाले. इतने नेक वंजी हाफ निंबे पुलिद रस पाडले और पूरा लाइकड मिक्स मन तूले अगर दाला इरेग एक्स्ट्रा बोर्ड आंडा इर कुडोंत ऐड मन पोली ಕಾರ ಉಪ್ಪು पुली इनल. सो नेक्किते ಒಂಚೂರು ಉಪ್ಪು ऐड मनप्ले. ध्यान देले ಉಪ್ಪು नवा ब्लैक सॉल्ट ऐड मंद ऑलरेडी एदुरुड. तो अवुता हिसाब से ಹೆಚ್ಚು ಕಡಿಮೆ अगर इरे बोर्ड आंडा ಒಂದು ಆಪ್ಷನಲ್ ಉಂಡು ಉಪ್ಪುಲ.
ಮೂಲಿತ್ತೆ ಒಂಜಿ ಸ್ಪೂನ್ದ ಪುಳಿದ ನೀರು ಆ್ಯಡ್ ಮಂತೊಂದುಲ್ಲೆ ನಮ್ಮ ಆಲ್ರೆಡಿ ಲೆಮನ್ ಆ್ಯಡ್ ಮಂದ ಎದುರುಡ್ಲ ತೊ ಇರೆಗ್ ಬೋಡಾಂಡ ಇರು ಒಂದಿತ್ತೆ ಸ್ಕಿಪ್ ಮನ್ಪೊಲಿ ಒಂದಿತ್ತೆ ಇರು ಆಪ್ಷನಲ್ ದಿ ಓನ್ಲಿ. ಸೊ ಮೂಲ್ ನಮ್ಮನ ಪಾನಿಪುರಿದ ತೀಖಾ ಪಾನಿ ರೆಡಿ ಆತಂಡು. ತೊ ಮೂಲ್ ಯಾನ್ ಒಂಜಿ ಕಪ್ಪದ ಬೂಂದಿ ಪಾಡ್ದೆ. ಬೂಂದಿ ಜೋಂಡು ಅವು ಈಸಿಲಿ ಮಾರ್ಕೆಟೆಡ್ ಅವೈಲೇಬಲ್ ಉಂಡು ಇರೆಗ್ ತಿಕ್ಕೊಂಡು ಅಗರ್ ಇರೆ ಬೋಡಾಂಡ ಒಂದು ಬೂಂದಿ ಪಾಡೊಲಿ. ತೊ ಇತ್ತೆ ಫೈನಲ್ ಟಚ್ यांक ಕೊರೊಂದುಲ ಐಸ್ ಕ್ಯೂಬ್ಸ್ ಪಾಡ್ದು ತೊ ನೆಕ್ಕು ಅಂತ ಐಸ್ ಕ್ಯೂಬ್ ಪಾಡ್ಲೆ ಜಬ್ ಇರ್ ಸರ್ವ್ ಮನ್ಫಡ್ और एड बका तिनोड दुम या ಒಂಚೂರು ಪೊರ್ತು ಫ್ರಿಡ್ಜ್ ದೀಪೆ ಸುದ ಒಂದು ಥಂಡ ಥಂಡ ತಿನ್ನರೆ ಸರ್ವ್ ಮನ್ಪ ಮಸ್ತ್ ಲೈಕ್ ಆಪುಂಡು. ತೊ ನಾನು ನಮ್ಮ ತೂಕ ಮೀಠಾ ಪಾನಿ ಮನ್ಪುನ ಸ್ಟೆಪ್ಸ್ ಅಂಚ ಉಂಡು. मीठा पानी मनपरे नमक इने ना बोर्ड औतु ओनगा तो मूल अगर इर तु यड़ा यान खजूर बका पुली गेतोंदे और उंद यान वंते पोर्तु नेने दीते ऑलमोस्ट 4-5 घंटे नेने दीते तो नेक नमक वंते पोर्त नेने दीरोन दैग ಒಂಚು ಸಾಫ್ಟ್ ಆಪುಂಡು ಅವು ಕಡೆರೆ ಈಸಿ ಆಪುಂಡು दैग नेक ಒಟ್ಟುಗ್ नमक इत्ते कडेरे उंडु तो मूल तु यड़ा यान खजूर गेतोंदे जो सीड वाला खजूर उंड दैग नेत्तोले सीड उंडु सीडलेस तिक्कदुची अगर इरे सीडलेस तिक्कंड अवला इर यूज वनपुली बोथ इज द ऑप्शन और मूल इंक पुली तिಕ್ಕದ ನೆಟ್ಲ ಸೀಡ್ ಉಂಟು तो बेसिकली नेक ना यान नेने दीते और नेत्त रेड इत्र सीड गेत्तद नमक इत्ते ಒಂಜಿ पेस्ट रेडी मन्परोंडु मिक्सर कडेद तो अವು यान इरेते पवंच अनपुन. ಸೊ ಮೂಲ ಅಗರ್ ಇರ್ ತುಯ್ಯಡ ಯಾನ್ ಖರ್ಜೂರ ಬಕ ಪುಲಿತ ರೆಡ್ ಇತ್ತಲ ಬೀಜ ಗೆದ್ದಿತ್ತೆ ತೊ ನೆಕ್ಕಿತ್ತೆ ನಮಕ್ ಮಿಕ್ಸಿಡ್ ಪಾಡ್ದು ಗ್ರೈಂಡ್ ಮನ್ಪರೋಣ ಚೂರ್ ಚೂರ್ ನೀರು ಪಾಡ್ದೆ ಗ್ರೈಂಡ್ ಮನ್ಪ್ಲೆ ನೆಕ್ ಹೆಚ್ಚು ನೀರು ಪಾಡೋಡ್ಚಿ ಪೇಸ್ಟ್ ರೆಡಿ ಮನ್ಪರೋಣ. ಸೊ ಮೂಲ್ ತುಲೆ ನಮ್ಮನ ಪುಳಿತ ಬಕ್ಕ ಖರ್ಜೂರದ ಒಂಜಿ ಪೇಸ್ಟ್ ರೆಡಿ ಆತಂಡ್ तो इर तुयड़ा नेक नमक चूरे नीर पाड्ದು यान पेस्ट रेडी मंदे ಹೆಚ್ಚು ನೀರು ಪಾಡೋಡ್ಚಿ और ಜಾಸ್ತಿ ವಾಟ್ರಿ ದಿಯೋಡ್ಚಿ ಈತೆ ದಪ್ಪ ದೀಲೆ ನೆಕ್ ದಾಗ್ ನಮಕ್ ಇತ್ತೆ ಬೆಲ್ಲ ಪಾಡ್ದು ನೆಕ್ ಲೈಕ್ ಮೂಲ ಇತ್ತೆ ನಮ್ಮ ಒಂಜಿ ಬಣಲೆ ಗೆತೊಂದ ಬಣಲೆ ಆಲ್ಮೋಸ್ಟ್ ಬೆಚ್ಚ ಆತಂಡ್ और ನಮ ನೆಕ್ ಇತ್ತೆ ಪೇಸ್ಟ್ ಆ್ಯಡ್ ಮನ್ಪುಗ जो ನಮ ಪುಳಿ ಬಕ ಖರ್ಜೂರ ಮಂದ तो ನೆಕ್ ದಲ ಎಣ್ಣೆ ವಗೇರ ದಾಲ ಪಾಡ್ ರಡ್ಜಿ ಸೀದಾ ಡೈರೆಕ್ಟ್ ಬೆಚ್ಚ ಆಯ್ನಾಕನೆ ಬಣಲೆಗ್ ನಮ ಒಂದು ಪೇಸ್ಟ್ ಆ್ಯಡ್ ಮನ್ಪುಗ. ಮೂಲ್ ತುಯಡೆ ರೆಡ್ ದಾಲ್ಚಿನಿದ ತುಂಡು ಆ್ಯಡ್ ಮಂತೊಂದುಲ್ಲೆ ಒಂದು ಸಿರ್ಫ್ ನಮ್ಮನ ಫ್ಲೇವರ್ ತಕ್ಕ ರೆಡ್ ದಾಲ್. ಸೊ ನೆಕ್ಕಿತ್ತೆ ರೆಡ್ ಲವಂಗ ಆ್ಯಡ್ ಮಂತೊಂದುಲ್ಲೆ ಲವಂಗ ಆ್ಯಡ್ ಮಂತಿನಕ ನೆಕ್ ತಿರ್ಗಾಲೆ ಲೈಕಡ್ ಒಂತೆ ಪೊರ್ತುಗು ಮೂಲಿತ್ತೆ ತುಲೆ ಯಾನ್ ನೀರು ಆ್ಯಡ್ ಮಂತೊಂದುಲ್ಲೆ ನೆಕ್ तो ನೀರು ಯಾನ್ ಒಂಚೂರು ಜಾಸ್ತಿ ಆ್ಯಡ್ ಮನ್ಫೆ ಅಗರ್ ಇರ್ ತುಯಡ ಎನ್ನ ಪೇಸ್ಟ್ಲ ಒಂಚೂರು ಜಾಸ್ತಿ ಉಂಡು जो ನಮ್ಮ ಪುಳಿ ಬಕ ಖರ್ಜೂರದ ಪೇಸ್ಟ್ ಮಂದ तो ಐಕ್ ಯಾನ್ ಮೂಲ ಒಂಜಿ 4 ಗ್ಲಾಸ್ ನೀರು ಆ್ಯಡ್ ಮಂತೊಂದುಲ್ಲೆ ನೀರು ಆ್ಯಡ್ ಮಂತಿನಕರೆ ನೆಕ್ ಕಂಟಿನ್ಯೂಸ್ಲಿ ತಿರ್ಗಾವ್ ನಿಪ್ಲೆ और जब इर ನೀರು ಆ್ಯಡ್ ಮನ್ಪುರ तो ಗ್ಯಾಸ್ ಸ್ಲೋ ಫ್ಲೇಮರ್ ದೀಲೆ ನೀರು ಆ್ಯಡ್ ಮಂತಾಯಕ ನೆಕ್ ಹೈ ಫ್ಲೇಮರ್ ದೀದು ಕಂಟಿನ್ಯೂಸ್ಲಿ ತಿರ್ಗಾವ್ ನಿಪ್ಲೆ ಬಿಕಾಸ್ ಅಡಿ ಪತ್ತುನ ಚಾನ್ಸ್ ಇಪ್ಪುಂಡು तो ನೆತ್ತ ಒಂಜಿ ನಮಕ್ ನೀರ್ದಕ ಒಂಜಿ ಚಟ್ನಿ ರೆಡಿ ಮನ್ಪರೋಣ जो ದಪ್ಪ ಇಪ್ಪು. तो ಮೂಲೆನ ಬೆಲ್ಲ ತುಲೆ ಉಂದೆನ ಬೆಲ್ಲದ ಕ್ಯೂಬ್ಸ್ ದಕ ಒಂದು ಬೆಲ್ಲ ಉಂಡು और ಬೋಲ ಬೆಲ್ಲ ಆಪುಂಡು ಇರ್ನ ಮಾರ್ಕೆಟೆಡ್ ಜೋ ಇರೆಗ್ ಅವೈಲೇಬಲ್ ತಿಕ್ಕೊಂಡು ಅವು ಬೆಲ್ಲ ಇರ್ ಪಾಡ್ಲೆ ಜೋ ಮಲ್ಲ ಮಲ್ಲ ಬೆಲ್ಲ ಆಪುಂಡು ಅವಲ ಆಪುಂಡು ಕಿರೆತ್ತು ಪಾಡ್ಲೆ तो ಮೂಲ ಇಂಚಿಂತ ಬೆಲ್ಲ ಇಂಕ್ ತಿಕ್ಕದನ್ तो ಯಾನ್ ಇಂಚಿಂತ ಇತ್ತೆ 4 ಬೆಲ್ಲ ಇಂಚಿಂತ ಕ್ಯೂಬ್ಸ್ ದ 4 ಪಾಡೊಂದುಲ್ಲೆ ಬಿಕಾಸ್ ಬ್ಯಾಲೆನ್ಸ್ ಆವಡ್ ನಮ್ಮನ ಜೋ ಪುಳಿತ ನೀರು ಉಂಡು और ಖರ್ಜೂರ ಉಂಡು ಐಕ್ ಬೆಲ್ಲದೊಟ್ಟು ಲೈಕ್ ಬ್ಯಾಲೆನ್ಸ್ ಆವಡ್ और इत्ते उन नम मेल्ट आपुंड बेल्ला नेट्टे तो दला प्रॉब्लम इज्जे मेल्ट तन्नाते आपुंडವು तो जस्ट कंटिन्यूसली ತಿರ್ಗಾವ್ ನಿಪ್ಲೆ ನೆಕ್. ಮೂಲ್ ತುಯ್ಯಡ ಇತ್ತೆ ಒಂಜಿ ಸರ್ಫೇಸ್ ದ ಮಿತ್ತ ನುರೆ ತಕ್ಕ ಬರೋನುಂಟು तो ಆಯ್ತಾ मतलब ನಮ್ಮನ जो ಬೆಲ್ಲ ನಮ ಪಾಡ್ದ ಅವು ಲೈಕಡ್ ಮೆಲ್ಟ್ ಆತಂಡ್ तो ಇತ್ತೆ ನಮಗ್ ನೆಕ್ ಇತ್ತೆ 15 ಮಿನಿಟ್ಸ್ ಕುಕ್ ಮನ್ಪರೋಣ तो ಇರ್ 10 ಮಿನಿಟ್ಸ್ ಹೈ ಫ್ಲೇಮ್ಡ್ ಕುಕ್ ಮನ್ಪ್ಲೆ और ಕಂಟಿನ್ಯೂಸ್ಲಿ ಸ್ಟಿರ್ ಮಂತೊಂದಿಪ್ಲೆ ತಿರ್ಗಾವ್ ನಿಪ್ಲೆ और 5 ಮಿನಿಟ್ಸ್ ಲೋ ಫ್ಲೇಮ್ಡ್ ದೀದ ಕುಕ್ ಮಂತೊಂದಿಪ್ಲೆ ಕಂಟಿನ್ಯೂಸ್ಲಿ ಇತ್ತೆ. नमना मीठा चटनी ऑलमोस्ट रेडी आतन और जो नमना मूल अच्छी तोजुंडी रेग बगनेर मूल इत्त नमना और आयता इत पोर्शन नम कम्मी रेड्यूस आतन बोर्ड नॉन तले इर कम्मी इर थिकनेस द हिसाब से इर मनपोली ये दप्प बोर्ड दप्प इर दियोली तो यान वंते नेक तिर्गाद इत स्टॉप मंत उड़पेडेगे और कलर ला तु एड नमना ऑलमोस्ट कलर चेंजेस आतन और एकदम ही दप्प तुले और कलर एकदम ही डार्क आतन तो उंद बेल्ला बका पुलिता कमाल इतने नम पोई पोटैटो स्टफ रेडी मनपरे तो मूल इरी तुयड़े मुझे 10 पोटैटो गेतोंदे जो ऑलरेडी बॉयल मन गेतोंदे तो नेक नमक इतने स्मैश मनपरोंडो और ऐड बका इरे पनपे नेक इनेना इंग्रेडिएंट्स नमक ऐड मनपरोंडो ಸೊ ಮೂಲ್ ಒಂಜಿ ನಮ್ಮತ್ತ ಬೌಲ್ ಗೆತ್ತೊಂದ और ಯಾನ್ ಪೊಟ್ಯಾಟೊ ಲೈಕಡ್ ಸ್ಮ್ಯಾಶ್ ಮನ್ ಗೆತ್ತೊಂದ ತುಯಡೆ ಈತೆ ನಮಕ್ ಸ್ಮ್ಯಾಶ್ ಮನ್ಪರೋನ್ ಜಾಸ್ತಿ ಮನ್ಪರೆ ಇಜ್ಜಿ ಮೂಲ್ ಇತ್ತೆ ಒಂಜಿ ಫೈನ್ ಚಾಪ್ ಮಂದಿನ ಆನಿಯನ್ ಉಂಡು तो ಯಾನ್ ಮೂಲ್ ಒಂಜಿ ಆನಿಯನ್ ಆ್ಯಡ್ ಬಂತೊಲ್ಲೆ ಎತ್ತೆ ನೆಕ್ इतने नेक ಒಂಜಿ ಸ್ಪೂನ್ ಟೀ ಸ್ಪೂನ್ ದಾತ್ ಚಾಟ್ ಮಸಾಲ ಆ್ಯಡ್ ಮನ್ಪ್ಲೆ ನೆಕ್
इथे नेक ಒಂಚೂರು ಕಾಲ ನಮಕ್ ಆ್ಯಡ್ ಮನ್ಪ್ಲೆ ಕಾಲ ನಮಕ್ ಜೊ ಟೇಸ್ಟ್ ನಾರ್ಮಲ್ ನಮಕ್ದು ಒಂಚೂರು ಬೇತೆನೆ ಉಂಡು ಐಕ್ ನೆಕ್ ಒಂಚೂರು ಫ್ಲೇವರ್ ಬರ್ಪುಂಡು ಕಾಲ ನಮಕ್ ಆ್ಯಡ್ ಮನ್ತು ಸೊ ಇತ್ತೆ ನೆಕ್ ಪೂರೈಕ್ಲ ಲೈಕ್ ಮಿಕ್ಸ್ ಮನ್ಪ್ಲೆ और ಮಿತ್ತಡ್ ಒಂಚೂರು ನಮನ ಜೊ ಧನಿಯಾ ಪತ್ತ ಉಂಡು ಅವು ಪಾಡ್ಲೆ ಸೊ ಮೂಲ್ ತುಲೆ ನಮನ ಜೊ ಪೊಟ್ಯಾಟೋದ ಸ್ಟಫ್ ಎತ್ತಂಡು ಪಾನಿಪುರಿ ದೊಡ್ತು ಸರ್ವ್ ಮನ್ಪರೆ ಅವು ರೆಡಿ ಆತಂಡು तो इत्ते यान इरेग पानीपुरी जो नमना तीखा और मीठा पानी दोट्टु सर्व मनते पर कि नमना पानीपुरी अंच आतंड सो मूल तुले नमना पानीपुरी फाइनल टच रेडी आतन तो येना वीडियो तूद इंक कमेंट सेक्शन पनले और ट्राई मनप्ले इल्लड इरला इंक पनले कि अंचांडे ना पानीपुरी और येना इजी रेसिपी उंडा इज्जा और ये तापुंडा तेना वीडियो को शेयर मनप्ले येना फ्रेंड्स फैमिली और लाइक मनप्ले प्लीज़ और इना चैनल को सब्सक्राइब मनप्ले द इंक इरना सपोर्ट बोर्डो और नेक्स्ट वीडियो एंड वैता मिट मनपुर अवला पनले सो नाना नमतिकगा नेक्स्ट वीडियो अदा मुट्टा ईर बकी इरना फैमिली दा ध्यान दिले लव यू ऑल थैंक यू सो मच